ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ತುಳುನಾಡು ನಾಗ ಆರಾಧನೆಯನ್ನು ಜಾಸ್ತಿ ಮಲ್ಪುವ ದಾಯ ಪಂಡ ಈ ತುಳುನಾಡನ್ನು ಸೃಷ್ಟಿ ಮಲ್ಪ್ಯಾರ ನಾಗನಕಲು ಕಾರಣಕರ್ತರಿಗೆ ಅಂಚನೆ ಬುಕ ತುಳುನಾಡು ಉಂಡು ಆನಗ ಅಕಲು ಈ ಭೂಮಿಡು ಸುರುಕು ಉಂಡು ಆತನ ಪಂಪನ ನಂಬಿಕೆಡು ನಾಗ ಆರಾಧನೆಯನ್ನು ಜಾಸ್ತಿ ಮಲ್ಪುವ. ಬಂಧುಲೆ, ಅಂಚನೆ ಈ ಉಚ್ಚುಲೆಡು ಸುಮಾರು ನಮೂನೆದ ಉಚ್ಚುಲು ಉಲ್ಲ. ಐಟ್ ಕೆಲವೆಡು ವಿಷ ಉಂಡು, ಕೆಲವೆಡು ವಿಷ ಇಪ್ಪುಜಿ. ಅಂಚನೆ ಅಮಾವಾಸ್ಯದ ಎದುರುಡು ಉಚ್ಚುಲೆಗೆ ವಿಷ ಜಾಸ್ತಿಗೆ. ಅಮಾವಾಸ್ಯೆ ಬಣ್ಣಗ ಉಚ್ಚುಲು ಕೊಡಪ್ಯರ ಏರ್ಲ ತಿಕ್ಕಿಜಿಂಡ ನೆಲಕ್ಕೆ ಕೊಡತ್ತದು ವಿಷ ದೆಪ್ಪುವಗೆ. ಮಳಂಕನೆ ಬೂರ್ದು ತುಚ್ಚಿಂಡ ಒಲ್ಲೆಡ್ಲ ವಿಷ ಇಪ್ಪುಂಡು ಪನ್ಪೇರು. ಅಂಚನೆ ಎಡ್ಡೆಂದಿನ ಉಚ್ಚು ನಮ್ಮ ಇಲ್ಲಲ್ದ ಕೈತಳ್ದು ತಿರುಗೊಂದಿತ್ತಂಡ ಐಕ್ ರಡ್ಡು ಪಾತೆರ ಪಂಡದು ಕುರ್ದಿ ನೀರು ತಲ್ತದು ಅಶುದ್ಧ ಆತನೇನು ಶುದ್ಧ ಮಲ್ತದು ಬಿಡೋಡು ಪನ್ಪೇರು. ಕಂದಡಿ ಉಚ್ಚುಡು ಕೆಲವು ಜಾತಿದ ಉಚ್ಚುಲು ಉಲ್ಲ. ಬೊಲ್ದು ಕಂದಡಿ, ತೌಡು ಕಂದಡಿ, ಚತ್ತೆ ಕಂದಡಿ, ಪಿಲಿ ಕಂದಡಿ. ಈ ಕಂದಡಿ ಉಚ್ಚು ಮಾತ್ರ ಕಿನ್ನಿ ದೀಪುನಗೆ, ಬೇತೆ ಉಚ್ಚುಲು ಮಾತ ಕೆತ್ತಿ ದೀಪುನ. ಕಂದಡಿ ಬೆರಿ ಒಡೆದು ಸಾರತ್ತೊಂಜಿ ಕಿನ್ನಿ ದೀಪಗೆ, ಬುಕ ಅಪ್ಪೆ ಕಂದಡಿ ಸೈಪುಂಡಿಗೆ, ಐನು ಕಿನ್ನಿ ಕಂದಡಿಲೆ ತಿನ್ಪುನಗೆ. ಆಂಡ ಕಂದಡಿ ಕಿನ್ನಿ ದೀನಗ ಕುಪ್ಪುಲುಗು ಕನ ಕಟ್ಟುನಿಗೆ. ಕುಪ್ಪುಲು ಬತ್ತದು ಈ ಸಾರತ್ತೊಂಜಿ ಕಿನ್ನಿಲೆನು ಪೆಜ್ಜಿದು ತಿನ್ಪುನಿಗೆ. ಐಟ್ಟು ಒರಿನ ಒಂಜೊಂಜಿ ಕಿನ್ನಿಲು ಒರಿದು ಮಲ್ಲಾಪುನಿಗೆ. ತೂಲೆ ಬಂತುಲೆ, ಇಂದು ಒಂಜಿ ಪ್ರಕೃತಿದ ನಿಯಮ. ಇಜಿಂದ ಈ ನರಮಣಿ ಸಾದಿ ನಡಪ್ಯರ ಇಜ್ಜಾಂಡು. ಅಂಚನೆ ಐಟ್ಲ ಬೊಲ್ದು ಕಂದಡಿ ನರಮಣಿಗೆ ತುಚ್ಚಿಂಡ ಬದುಕುನ ಬಾರಿ ಕಮ್ಮಿಗೆ. ಬದುಕದು ಒರಿಂಡ ಆಯಾಗ ಎಡ್ಡೆ ಆಪುನಿಗೆ. ಅಂಚನೆ ಆಯಾಗ ಬೇಗ ಮರಣ ಬರ್ಪುಜಿ ಪಂಪುನ ಪಾತೆರಲ ಉಂಡು. ಅಂಚನೆ ತಾರಿ ಮಡಲೆ ಈ ಉಚ್ಚು ಮರಟ್ಟು ಜಾಸ್ತಿ ಇಪ್ಪುನ. ಅವು ನರಮ್ಮನೆನ ನೆತ್ತಿಗೆ ಕೊಡಪ್ಪುಂಡು. ಬುಕ್ಕ ಮರತ್ತ ಮಿತ್ತು ಪೋದು ಸೈತ್ನಾಯನ ಪುಗೆ ತೂಪುನಗೆ. ಅಂಚನೆ ಸರ್ಪಡ್ಲ ಸುಮಾರು ಬಗೆತ್ತ ಸರ್ಪಲು ಉಲ್ಲ. ಸರ್ಪೆ, ಕೃಷ್ಣ ಸರ್ಪೆ, ಕುರೆನಾಗೆ, ಕಾಲಿಂಗ ಸರ್ಪೆ, ಐನು ಜಿಡೆತ್ತ, ಏಳು ಜಿಡೆತ್ತ. ಈ ಸರ್ಪನಕಲು ಗಟ್ಟದ ಮಲೆತ್ತ ಮಿತ್ತು ಉಲ್ಲ ಪನ್ಪೇರು. ಕಡಂಬಲೆ ಉಚ್ಚು ಈ ಉಚ್ಚುಗು 14 ಕಟ್ಟ ಉಂಡು. ಒಂದು ಬಾರಿ ವಿಷತ್ತ ಉಚ್ಚುಗೆ. ಕೇರೆ ಅತಂಡ ಕೇರಿ ಈ ಉಚ್ಚುಗು ವಿಷ ಇಜ್ಜಿ. ಆಂಡ ಒಂದು ಒಂಜಿ ರೀತಿದ ರೈತೇರ್ನ ಮಿತ್ರೆಗೆ ಎಂಚ ಪಂಡ ಕೃಷಿ ಹಾಲು ಮಲ್ಪೆರ ಬರ್ಪುನ ಎಲ್ಲಿ ಪೆರ್ಗುಡೆನು ಕೆಡ್ದು ತಿನ್ಪುಂಡು. ನರಮ್ಮನ್ಯಾಗ ದಾಲ ಉಪ್ಪದ್ರ ಮಲ್ಪುಜಿ. ಆಂಡ ನರಮ್ಮನಿ ಕೇರಿಗೆ ದಾಲ ಅನ್ಯಾಯ ಮಲ್ತಂಡ ಅವು ಬೀಳೋಡು ಹಾಕೊಂಡು ಅವು ಹಾಕಂಡ ನರಮ್ಮನೆನ ಸೊಂಟ ಪೊಲಿದು ಪೋವು ಆತು ತ್ರಾಣ ಉಂಡುಗೆ. ಏರೆಗಾಂಡಲ ಬಗ್ಗೆರ ಆಯ್ಜಿಂಡ ನಿನ್ನ ಸೊಂಟಗೆ ಕೇರಿ ಹಾಕದಂಡ ಪಂದು ಪಂಪನ ಪಾತೆರಲ ಉಂಡು. ಅಂಚನೆ ನನ್ನೊಂಜಿ ಪೆರ್ಮಾರಿ ಈ ಉಚ್ಚುಡು ವಿಷ ಇಜ್ಜಿ. ಆಂಡ ಈ ಉಚ್ಚು ನರಮ್ಮನ್ಯನು ಕೈಕಂಜಿನು ನಾಯಿ ಪುಚ್ಚೆ ಕೋರಿನು ಪೂರ ನಿಂಗುಡು. ಈ ಉಚ್ಚು ಬಾರಿ ಮಲ್ಲೆ ಬಲಪ್ಪು. ಏತು ಮಲ್ಲ ಪ್ರಾಣಿಲೆಲ್ಲ ಉರುಳು ದೀದು ಪತ್ತದು ನಿಂಗುಡು. ಉಂದು ನಿಂಗುನೇನು ಜೀರ್ಣ ಮಲ್ಪೆರ ಬೋಡಾತು ಬೇರುಗು ಅತಂಡ ಮರಕ್ಕು ಸುತ್ತುಂಡಿಗೆ. ಅಂಚನೆ ಉಂದೆಕ್ ನಿಂಗ್ಯರ ಗೊತ್ತುಂಡು. ಆಂಡ ಪಿರ ಕಕ್ಕೆರ ಆಪುಜಿಗೆ. ಐತ ದೊಂಡೆಡು ಗಾಲದ ಲೆಕ್ಕಂತಿನ ಮುಳ್ಳು ಉಂಡು. ಆ ಮುಳ್ಳು ಪಿರ ಬರಿಯರ ಬುಡ್ಪುಜಿಗೆ. ಬುಕ್ಕ ಪೆರ್ಮರಿದ ಚರ್ಮ ಬಾರಿ ಗಟ್ಟಿಗೆ ಪಂಡ ರಬ್ಬರ್ದ ಲೆಕ್ಕ ಪಿಕ್ಕಸುಡು ಕರ್ತಂಡಲ ತುಂಡು ಆಪುಜಿ ಪಂದು ಪನ್ಪೇರು. ಅಂಚನೆ ಐತ ತರೆ ಮಾತ್ರ ಮಿತ್ತೆನೆಗೆ. ಅವು ದಾದೆನಾಂಡಲ ನಿಂಗೊಂದಿಪ್ಪುನಗ ಐತ ಬಾಯ್ದ ಸೈಡಿಗೆ ಬ್ಲೇಡ್ ಪತ್ತಂಡ ಕೊಯ್ಯೊಂದು ಪೋಪುಂಡು ಪನ್ಪೇರು. ಐಡ್ದು ಬುಕ್ಕ ಪಜಿ ಪಾರಂಬೋಲು ಅತಂಡ ಪಜಿ ಮಡಲೆ ಈ ಉಚ್ಚುಗ್ಲ ವಿಷ ಇಜ್ಜಿ. ಇಂದು ಸಪೂರ ಆದು ಅಲತ್ತಂಡದ ಲೆಕ್ಕ ಇಪ್ಪುಂಡು. ಮುಂದೆತ್ತ ಬಣ್ಣ ಪಚ್ಚೆ ಆದಿಪ್ಪುಂಡು. ಅವು ದಾಲ ಮಲ್ಪುಜಿ. ಕೋರಿದ ಕಟ್ಟಗ ಪೋನಗ 12 ಪೊದೆತ್ತದು 11 ಪೋಂಡ ಆನಿ ಕೋರಿಲ ಕಾದುಂಡು ಪನ್ಪೇರು. ಅಂಚನೆ ಸೋರ್ತಿದ ಕಾಸಲ ತಿಕೊಂಡು ಪನ್ಪನ ನಂಬಿಕೆಲ ಉಂಡು. ಇಂಚ ಮಾತ ನಮ್ಮ ಭೂಲೋಕರು ಸುಮಾರು ನಮೂನೆದ ಉಚ್ಚುಲುಲ್ಲ. ಅಂಚನೆ ಐತ ಆಚರಣೆ ಬುಕ್ಕ ಐಕ ಕೆಲವು ಕಟ್ಟುಪಾಡುಲೆನು ನಮ್ಮ ಹಿರಿಯಕುಲು ಪೊಕ್ಕಡೆ ಮಲ್ತದಿಪ್ಪುಜೇರು. ಐಕ್ಲ ದಾದಾಂಡಲ ವೈಜ್ಞಾನಿಕ ಕಾರಣಲು ಇಪ್ಪುವ. ಇಂದು ಬಂತುಲೆ ಕೆಲವು ಉಚ್ಚುಲೆದ ಬಗ್ಗೆ ಮಾಹಿತಿ. ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ. ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ವಿಡಿಯೋಗೆ ಕಮೆಂಟ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಬಂತುಲೆ. ಜೈ ತುಳುನಾಡು.